ಚಲೋ ಗೈಸ್, ನಮ್ಮ ಫೈನಲ್ ಟಚ್ ಅಪ್ ಕಂಪ್ಲೀಟ್. ಅಲ್ಲ ಎಂಕಲ್ನ ಕೂಡ 2 ಜನ ಅತಿಷ್ಟನ್ನ ಹೋಗ್ತಾರೆ ಹೋಯ್ತೊಂದು ಅಲ್ಲ ಏನಕ್ಕೆ ಏನೊಂದು ಆಯು ಏ ದೀಪಕ್ ಬನ್ನ ಎಂಡ್ ಬಂತು ಬಲ್ಲ ಬ್ಲಾಗ್ ಎಂಡ್ ಮಾಡಬಲ್ಲ. ಅಕ್ಕ ವಾ ಓಕೆನ ಬಾ ಅಕ್ಕ ಅಯ್ಯೋ ಸ್ಟೈಲ್ ತರ ಇದು ಎಣ್ಣೆ ಪೂಜೆ ನೀ ರೆಡಿ ಆಗ್ತೀರ ನಮ್ಮ ಪರ್ಬ ಎಲ್ಲ ಅವ್ನು ಎಣ್ಣೆ ನೀ ಎಂಕಲೆಗೆ ಡೈಲಿ ಪರ್ಬನೇ ಮಗಲಿಗೆ ಅದಾ ಎಣ್ಣೆ ಪರ್ಬ ಇಂತ ಪಾತಿದ್ಯಾ ಪನ್ನ ಗೊತ್ತಾಣತ್ತ ಕಾಯಿಸ್ತೀರಿ ನಮ್ಮ ಇಂಚಿಡು ಸ್ಪೆಷಲ್ ಜನರಲ್ಲೇ ಸೊಂಬೇದ ಬ್ಯಾಂಗ್ಳೂರ್ದು ನಮ್ಮ ನೆಕ್ ಪೇಂಟ್ ಕೊರ್ರೆ ತುಳಸಿ ಹಟ್ಟಿ ಗಾಯ್ಸ್ ತುಲೆ ನಮ್ಮ ಮನೆ ಬಿತ್ತು ಬಾರ್ದಿನ ಇಲ್ಲಿ ಕೊಡಿಕೊಂಡು ಫೈನಲಿ ನಮ್ಮ ಪರಿಶ್ರಮ ಗುಂಜಿ ಬೆಲೆ ಸಿಕ್ಕಂಡಿ ಏನದೆ ಹೂ ಏನನ್ನಿ ಈ ಹೂ ಏನಕ್ಕೆ ಬನ್ನಿ ಅಂತ 2 ಜನ ಸರ್ಕಸ್ ಅವನುಂಡು. ಸೊ ಒಂಜಿಡಿದ್ದೆ ನಮ್ಮ ಬುಲೆ ಬೈದನು ಬಾಕಿ ತಟ್ಟೆ ತೋಜೊಂದು ಇಜ್ಜಿ ಸದ್ಯ ಹೋಗು ತೂಕ ಏಪ ಮೂಡೊಂದು ಬೇರೆ ಬ್ಯಾಂಗ್ಳೂರ್ ಫುಲ್ ಬಿಸಿ ಇತ್ತೇರು ಪೇಂಟ್ ಕೊರ್ಪಿನಟ್ಟು ಅಂದಲ್ಲ ಅವ್ರನ್ನ ಬಿಸಿ ಶೆಡ್ಯೂಲ್ ಬಿಡ್ದು ಇತ್ತು ಬೈತೇರು ಗಜಬ್ ಬೇಜತಿ ಗಟ್ಟೆ ಪೇಂಟ್ ಕೊರ್ರೆ ಅಣ್ಣ ಬೇರೆ ನಾ ಫೋನ್ ಬರೋದೇರು ಪರಿಜ್ಜಿ ಟೈಮ್ ವೇಸ್ಟ್ ಆಗ್ಬಿಡಿ ಕಲೆ ಓಕೆ ದಿನಡಿ ಎಲ್ಲ ಕೇಂದ್ರದೆ ಈಗನೇ ಬರ್ತೀನಿ ನೋಡ್ರಿ ಒಂಜಾವಲು ಬುಲ್ಪುಂದು ಎಂಕಲು ಅವಳು ಎಜ್ಜ ಅಂದ ಅದೇ ಮೂಲು ಒಂದು ಪುರಣ್ಣದು ಖಾಲಿ ಪೊಕ್ಕಡೆ ಜನ ಬರ್ಪುನು ಮೂಲು ಒಂತ ಕೆತ್ತು ಕಾಂಡಿ ಇದು ಕೆತ್ತಿರು ಕೂಡ ಏನಾರು ಲೆಪ್ಪುನು ಯಾನ್ ಬರ್ಪೆ ಅಂದು ನಾಟಕ ಕೂಡ ಅಲ್ಲ ಪನ್ನ ಹಾಲು ಪೋದಿ ಕೆತ್ತಿಯೋಳು ಯಾನ್ ಬರ್ಪೇತ ಸೊ ಇನಿ ಅಲ್ಲಿ ಪೋದಿನೇಜಿ ಅಟ್ಟೋಡು ಪೋತಿನೇಜಿ ತೂಕ ದಾದ ಮಲ್ಪ ತೂಗೋಡು ಒಂತೆ ಕೆತ್ತಿಯಲು ಸೀದಲಕ ಮತ್ತು ಗುಲ್ಲಿಯೋಲು ಲೈ ಪಕ್ಕ ಬೆಚ್ಚ ಹಾಂ ಪೂರ ಭಯದಲ್ಲೇ ಪೂರ ಆವಡು ಬೇಲೆ ಜಾಲ್ ಫುಲ್ಲು ಕ್ಲೀನ್ आउट आत्मटा मरना क्या मरना तेरे को डर नहीं लगता पता मता हाँ ओ हांड मुझे दम गाली ಅಲ್ಲ ಇಂಚಿ ನಮ್ಮ ಪೇಂಟ್ ಕರೆ ರೆಡಿ ಆತೀರಿ ಕೊರೊಂದುಲ್ಲೆ ರೆಡಿ ಆದಿನತ್ತು ಕೊರೊಂದುಲ್ಲೆ ರೀ ಏತು ವರ್ಷ ಅಣ್ಣ ಇದಕ್ಕೆ ಎಕ್ಸ್ಪೀರಿಯನ್ಸ್ ಇತ್ತೊಂದು ಪೇಂಟ್ ಗೌರ್ಮೆಂಟ್ ಏತು ವರ್ಷ ಎಕ್ಸ್ಪೀರಿಯನ್ಸ್ ಇದೆ ಎರಡು ತುಂಬ ಕೊಡ್ತಾರೆ ಇದು ಅப்புறம் ಕೇರಳ ನಮ್ಮ ಬೇಲೆ ಕೊರ್ನಾಕ ಅப்புறம் ಸುರು ಕೇಂದ್ರ ಲೇಟ್ ಅಣ್ಣ ಕೇರ್ನ ಇಲ್ಲ ಹೋಗಂತಾನೆ ಬೆಂಗಳೂರು ಪೇಂಟ್ ಕೊರ್ರೆ ಎಂಗಲ್ಲ ಫೈಟರ್ ಕೋರಿ ಮೋನೆ ಪುರ ಕಪ್ಪ ಅದು ಮಜ್ಜಿ ಅವನೇನ ಕಾಡಿಗೆ ಏನೇನು ಪೂಜಿನ ಫುಲ್ ಮೋನೆ ಜಾತಿನಲ್ಲ ದೀಪಕ್ನ ಮಸ್ತ್ ಕೇನಂತೀರ ಮಾರ ಯೂಟ್ಯೂಬ್ ಏಪ ಬರ್ರಿ ಅಂತುಲೆ ಏನ ಬದಾರ ಅವ ಆರಕ್ಕೆ ಏನಂತೀನಿ ದೀಪಕ್ನ ಏರಕ್ಕೆ ಏನಂತೀರ ಲೈವ್ ಬಾರಿ ಮಲ್ಲ ಫ್ಯಾನ್ ಮಾರ ನಿನ್ನ ದೀಪಕ್ನ ಮಲ್ಲ ಫ್ಯಾನ್ ಅದು ಬೋತಿರಾರು ಹಾಂ ಆರ್ನ ಬದಾರ ಅನ್ನದೆ ಹಾಂ ನಿಶಾ ಸಾಲಿ ಅಂತ ತೋಂತಾರ ವಿಡಿಯೋ ಇದು ಕಮೆಂಟ್ ಮೇಲೆ ಪ್ಲೇ ಇಂಥ ಲಾಗಡೆಂಗಲ್ಲ ಬೈದಿ ಇರ್ತಲ್ಲ ದೀಪಕ್ ಶೆಟ್ರ್ ಅವು ಮರ್ಲತ್ ದೀಪಕ್ ಅವು ಪ್ರೀತಿ ಐಕೊಂಜಿ ಪ್ರೀತಿ ಬಂದ್ಪೇರು ನೀವು ಅಲ್ಪ ಒಂದು ಬರ ಏನ ಬಿರಿಯಾನಿ ಇನ್ನು ಆಟಿಲ್ ಬರ್ತದೆ ಮಸ್ತ್ ಫಿದಾತಿರ್ ಯಾರು ಹಾಂ ಬಂತೇರು ಅವು ಇತ್ತೆ ಅಮ್ಮಗೆ ತೊಡುವ ಒಂದು ನಂದು ಈಗ ನಾನು ಏಪ ಮಾಲ್ ಬರ್ ಅಂಚಾನ ಮೀನ ಮೀರಂಜಿ ದೀಪಕ್ ಐ ಕರ್ತದ ಬನ್ ಇಮೋಷನಲ್ ಡ್ಯಾಮೇಜ್ ಯಾನ ಮಲ್ಪೆ ಅಣ್ಣ ಬೊಕ್ಕಡೆ ಏನಕ್ಕೆ ಮಲ್ತನಲ್ಲ ಬೆಲೆಜಿ ನಮಗೆ ಐಕೆ ಅಂದಲ್ಲ ಮಲ್ಪುಚ್ಚಿ
ನಮ್ಮ ದಾಪನ್ಯ ಮೀರು ಅದನ್ನ ಬಂದು போயிடாரு ಅಲ್ಲ ದಾಪ ಅಡಿಗೆ ಬಾಬಾಗ ಅದೇ ಮೇರೆಗೆ ಹೆಲ್ಪರ್ ಅದು ಬೇರೆ ಅಂದ್ರೆ ಭಾರಿ ಮನಸ್ಸುಂಡು ಅಂಡ್ ಆರ್ನ ತೆಗೆದ ಬ್ರಷ್ ಇಜ್ಜಿ ಗೈಟ್ ಏ ಅವಲ ಆ ಏಜ್ ಬರಡ ಬಕ್ಕ ಕೊರ್ಕ ಈ ರೀತಿ ನಿನ್ನ ಅಮ್ಮ ನಡೆ ಬರಂದಿ ಬಕ್ಕ ಜೋಕುಲುದಮ್ಮ ಏಪರ ಮಗಿ ಬರ್ಪಿನಿ ಅಮ್ಮ ನಡೆಗೆ ಗೊತ್ತಾಣತೆ ಅಮ್ಮ वाह क्या एक्टिंग कर रहा है वाह क्या एक्टिंग कर ಇದೇ ಬರೇವಲ್ಲಿ ಅನ್ಬಿನಿ ಇದು ಅಂದು ಸಾರ್ಥಕ್ಕನ ಜೀವನ ಫ್ಯಾನ್ಸ್ ಮಾರ ಕೋಡ ಅಂದು ಮಾರ ಸೀರೆ ಗೀರೆ ಅಂತ ಪಂಡರತ್ತ ಸೀರೆ ಭರತ್ ಸ್ಟೈಲ್ ಅಂದು ಮಾತಿರ್ಲ ಕಮೆಂಟ್ ಬಂತೀರಿ ಅವು ನ್ಯೂ ಸ್ಟೈಲ್ಗೆ ಬೋಲ್ಡರ್ ಓ ಬೋಲ್ಡರ್ ಎನ್ನ ಅಮ್ಮನ ಗಮ್ಮತ್ತುಂಟು ಗಾಯ್ಸ್ ಯಾ ಪನ್ಪೆನಿಗೆ ಸತ್ಯ ಅನ್ಪೇದು ಮಾತ್ರ ಅರೆಗೆ ಏಪಲ ಪರ್ಬ ಪೂರ ಕುಂಟಾವಾಡು ಸೀರೆ ಆವಾಡಿ ನನ್ನ ಕಂತುಂಡದು ಅರೆಗೆ ದಾದಾಣ ಲೈಟ್ ಒಂಚು ಕಮ್ಮಿ ಇಪ್ಪುಂಡು ಫಸ್ಟ್ಗೆ ವೆಡ್ಡೆ ಆಪುಜಿ ಬಕ್ಕ ನಮ್ಮ ಪೂರ ಅಂಚಿನ ಪಂಡಿರ ಒಂದು ಜನ ಬತ್ತು ಪಂಡಿರಡ ಕಮೆಂಟ್ ಪೂರ ಬರ್ತಂತಲೇ ನೀ ಕೋಡೆ ಕಮೆಂಟ್ಸ್ ಭಾರಿ ಖುಷಿ ಬಯ್ಯಗೋ ಅಂದು ಬಕ್ಕ ಫುಲ್ ಸಮಾಧಾನ ಆಯರು ಇಚ್ಚಿನ ತುರುಕೊಂದು ದಾಣ ಪನ್ಪೆರಾರು ಅಮ್ಮೇನಾ ಮಾಸ್ತಿನ ಬಂತೀರ ಬಕ್ಕ ಕಮೆಂಟ್ ಕಮೆಂಟ್ ಬನ್ನಡೆ ಬನ್ನಾಗ ಮೇರ ಫಸ್ಟ್ ಒಂದು ನಮ್ಮ ವೈಟ್ದ ಕೊರ್ದು ಬಕ್ಕ ಕೆಂಪುದ ಕೊರ್ತೋಡು ಹೌದು ಒಂದು ಒಡ್ಡುಂಡು ಐಕೆ ಬನ್ನಿ ನಾವು ಕೆಂಪು ಅಮೇಚರ್ಸ್ ಕೊರ್ರೆ ಬರ್ಪುಜಿ ಎಕ್ಸ್ಪರ್ಟ್ ನಾಗಲಿ ಕೊರ್ರೆ ತೂಕ ಏತ್ ಎಕ್ಸ್ಪರ್ಟ್ ಕೆಟ್ಟಡ ಗಮ್ಮದುಂಡು ನೀತು ಮಕ್ಕ ಬರ್ತದೆ ಯಾರು ಒಂದು ಬೇರೆ ಮಾಡಿ ತಲೆಪಾಯಿಲ್ಲ ನಿರ್ಮಲ್ ಪುರಂದು ಅವಿನ ಬಿಯರ್ कितने तेजस्वी लोग हैं हमारे पास, कितने शानदार विचार रखते हैं जी। ಬಿಯರ್ ಕುಡ್ತಿಲ್ಲ ನಿಂಗಲ್ಲಿ ಗೊತ್ತು ಅಲ್ಲ ರಣ ಕುಡಿ ಅಂದ ಅಲೆ ಆರು ಶಾರದಾ ಮೇಡಮ್ ಆಂಡ್ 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 ಮಲ್ಲಮಗೆ ಎಂತ ಅಮ್ಮ ಮೋಗೆ ಅಂತ ಅವ ಗೊತ್ತಾತ ಗೋಡೆ ತೂತ ನೆರ್ನೆ ಸಿಂದಿಯನಾ ಕೆಲ್ಪೆಗೆ ಇಂಚ ಅಮ್ಮ ಹಾ ಇದೇನ ಪನ್ನಡ ಒಂಚೂರು ಮಲ್ಪಲೆ ಅವು ತೀರ್ಥ ಅರಿಯಂ ಪೋಪಿನ ತಾವು ಗೊತ್ತು ಇಜ್ಜಿನ ನಲ್ಪಾರೆ ಬರಂದಿನ ಜಾಲ್ ವರ್ದನ್ ಪಂಪೆಗೆ ಅಂಚಾಂಡಿರ್ನ ನಿಗಲ ಅರೆ ಗೊತ್ತು ಜಾರಿ ಇನ್ನ ಮಗೆ ಇಲ್ಲೈತೆ ಮಲ್ಲ ಅರೆ ಗೊತ್ತು ಅರೆ ತಿಂಡ್ರೆ ಮಾತ್ರ ಗೊತ್ತಿತ್ತು ನಿನ್ನಮ್ಮ ನಿನ್ನಲ್ಲೇ ಸೆಂಟ್ರ್ ಜಾಗದಲ್ಲಿ ಗುಂಡಿ ಹೊಡೆಸ್ಬಿಡ್ತೀನಿ ಒಳಗಡೆ 6 ಅಡಿಗೆ 8 ಅಡಿ ಹೊಡೆಸ್ತೀನಿ ಅಲ್ಲೇ ಒಳಗಡೆಗೆ ಹಾಕ್ಬಿಟ್ಟು ನಮ್ಮನ್ನಲ್ಲಿ ಒಂದು ಅರಳಿ ಮರ ಮಾಡ್ಬಿಡ್ತೀನಿ ಇಟ್ಬಿಡ್ತೀನಿ ಮೇಲೆ ವಾಟ್ಯಾ ಕೊಲ್ಲಪ್ಪ ಅಂಗಿ ಕೊಲ್ಲಿಡಿ ಮೇರೇನ್ ಮಿನಿ ಓಲಾಂಡ ಪೇಂಟಿದ ಬೇಲೆ ಮಿನಿ ಕಡಪುಂಡೊಂಡತ ಅಕ್ಲು ಒಂದೇ ದಿನ ಗಿಡ್ಪೇರ್ ಮೇರೇನ್ ದೀಪಕ್ ಈ ಮಾಲ್ಪು ನಿನ್ನ ಬೇಲೆ ಬಾರಿ ಕ್ಲೀನ್ ಉಂಡು ನೀಟ್ ಉಂಡು ಒಂದಂತಲು ಕೋಡಂಜಿ ಬಾರು ಪೋದಿನಿ ಉಂಡತ ಇನಿ ಯಾರಿಗೆ ಒಂದಿಜ್ಜಿನಿ ನಮ್ಮ ಬರ್ಪಿನ ಬರೀ ಇಜ್ಜಿ ನಮ್ಮ ಖಾಲಿ ಕೆಂಪಿನ ಮಾತ್ರ ಅಂದ ತುಂದಿನೇ ಕಥೆಯಲ್ಲ ಜೀವನ ನಮ್ಮ ಕನ್ನಡಗ ಉಂದತ್ತು ತೆತ್ತಿ ಆಮ್ಲೆಟ್ ಹತ್ತವು ದೀಪಕ್
ದ ಏನ ಬೋಡ ಮಲ್ಪಡು ಬೊಕ ಅವು ಹಾಳಾನುಂಡತ ಆರೆ ಪೋದು ಕನ್ನಡ ರಡ್ಜಾನಲ್ಲ ಗಿಡ್ಪುನ್ ರಡ್ಜಾನಲ್ಲ ಸೊ ಗಾಯ್ಸ್ ತುಲೆ ಆಂಡು ನಮ್ಮ ಫೈನಲ್ ಟಚ್ ಅಪ್ ಕೊರೊಂದುಲ್ಲೆರ್ ದೀಪಕ್ ಶೆಟ್ರು എന്നാണ്ട് ആങ്കോർന്ന് മീതിലാണ്ട് മീത് പത്തെ ಸೊ ಇತ್ತಾಯಿ ಫೈನಲ್ ಟಚ್ ಅಪ್ ಕೊರೊಂದುಲ್ಲೆ ತುಳಸಿ ಕಟ್ಟೆ ಪೇಂಟಿಂಗ್ ಆಂಡು ಪರ್ಬದ ಮೇಯ್ನ್ ಬೇಲೆ ಅಂದ ಎತ್ತೀನಿ ನಾನೇನೆ ಲೈಟಿಂಗ್ ಒಂಜ ಅವಡು ಲೈಟಿಂಗ್ ಓಲ್ದು ಈತನ ತೂ ಹೊಡಿತು ಫಸ್ಟ್ ಲೈಟ್ ತೂತಾರ ತೀರದ ಗಾಯ್ಸ್ ಆಡು ನನ್ನ ಲೈಟಿಂಗ್ ಒಂಜಿ ಮಲ್ಪಡು ಲೈಟಿಂಗ್ ಒಂಜಿ ಮಲ್ತಂಡ ಆಡಿಗೆ ನಮ್ಮ ಪರ್ಬದ ಪೂರ ರೆಡಿ ಬೊಕ್ಕ ಬೇತೆ ಏನುಂಟು ಅಮ್ಮ ಏನಿ ಅವು ನಿಗಲ ಮೇಲೆ ಬೊರ್ಜಾಲ ಮೇಲೆ ಬೇಲೆ ಉಂಡು ಕೋಲು ನಿನ್ನೆ ಕೋಲು ಬರ ಮಲ್ಪರುಂಡು ಕೋಲ ಮಲ್ಪಗ ಚಲೋ ಗೈಸ್ ನಮ್ಮ ಫೈನಲ್ ಟಚಪ್ ಕಂಪ್ಲೀಟ್ ತುಳಸಿ ಕಟ್ಟೆ ರೆಡಿ ಆಡ್ ನಮ್ಮ ಎಂಚಾಣನ ಪಲ್ಲೆ ಪೇಂಟಿಂಗ್ ನಮ್ಮ ಓಲಾವ್ ಸಂಬಳ ಪಕ್ಕ ಬತ್ತಿಗೆ ತನು ಸಂಬಳ ಪಕ್ಕ ಬತ್ತಿಗೆ ತನು ಗಾಯ್ಸ್ ನಮ್ಮ ಇತ್ತ ಲೈಟಿಂಗ್ ಮಾಲ್ಪರ ಬಿದಾಡ್ದ ಲೈಟಿಂಗ್ ಕಂದಿ ಇರ್ತದೆ ಲೈಟಿಂಗ್ ಮನೆ ಇತ್ತಿನ ನಮ್ಮ ದುಮ್ಮದ ಸೊ ಅಲ್ಲೇ ಬೇರೆ ಪೇಂಟರ್ ಪ್ಲಸ್ ಲೈಟರ್ ಲೈಟರ್ ಅಂತ ಎಲೆಕ್ಟ್ರಿಷಿಯನ್ ನಮ್ಮ ಲೈಟಿಂಗ್ ಮಲ್ಪನಾಗಲ್ಲಿ ಪೂರ ಫ್ಯಾನ್ ವ್ಯವಸ್ಥೆ ಉಂಟು ಪೂರ ವ್ಯವಸ್ಥೆ ಮಲ್ತು ಬರ್ತಾ ಸೊ ಲೈಟಿಂಗ್ ನಮ್ಮ ಅಸಿಸ್ಟೆಂಟ್ ಆದ ಬೈದಿರಿ ನಮ್ಮ ಒಂದೊಂದು ಇಂಜುರ್ಡ್ ಆಯಿರಲ್ಲಿ ಕಾರ್ ಗಂಟೆಗೆ ಕಾಟದುಂಡು ಚೂರು ಜಾಲ್ಡ್ ಬೂರಿಯಲು ಇದ್ದ ಏನೋ ಮಲ್ತಂದ್ರೆ ತೂವರುತ್ತೆ ಕುಲ್ಲ ಆಪು ಜಡವರಿಯಾ ಪಕ್ಕಡೆ ಅಲ್ಲ ಏನಕ್ಕೆ ಏನಂದ್ರು ಆಯು ಅಲ್ಲ ತೂಗಿ ಆಲ ನಿಲ್ಕೊಂದಿಲ್ಲ ಆಯ್ತು ಐಸ್ ಕಂತಲು ಇತ್ತದಿಲ್ಲ ಎಕ್ಸ್ಪ್ರೆಷನ್ ಇಲ್ಲ ಅಮ್ಮ ಸಮಾಂಡ್ ಅಪರಣ ಬೇರೆ ಬಗದ ಹಾಲತ್ ತಿರ್ಸಿಲ್ಲ ಐಸ್ ಕೊರ್ನಾಗ ಎಂಚ ಎಕ್ಸೈಟ್ಮೆಂಟ್ ತುಲೆ ಹೊರ್ತಿನ ನಮ್ಮ ಕಿಂಜಲ್ನ ಬಾರಿ ಎಕ್ಸೈಟ್ಮೆಂಟ್ ಇಂದಾನೆ ಮಲ್ಲ ಹತ್ತು ಎಕ್ಸೈಟ್ ಇಜ್ಜುಲಪ್ಪ ಐಸಿಗೆ ಓ ಧಮ್ಕಿ ಅಲ್ದ ಹೊರ್ತಿ ಕೈಟ್ ಬತ್ತೊಂದು ಅಣ್ಣ ನಮ್ಮ ರೆಡಿ ಅಣ್ಣ ಓಕೆ ಗಾಯ್ಸ್ ಹ್ಯಾಪಿ ದಿವಾಲಿ ಮಾತಾಡಲ್ಲ ಅಡ್ವಾನ್ಸ್ ಹ್ಯಾಪಿ ದಿವಾಲಿ ತುಲಿ ತುಂಬ ಕೊಡ್ದು ಕುಳ್ಳುಂಡ ಅವಾಗ ಅದ ಮನೆ ಬಿಜಿ ರಡ್ಜಾನ್ಲ ಬಾಡಿಯಾ ಜೈ ಎಲ್ಲ ಜನ ಸೀನ್ತಲೇ ಬಾಯ್ದಿಲ್ಲ ಇಜ್ಜಿ ಇಜ್ಜಿ ತಿದ್ದಿ ತಿದ್ದಿ ಅಯ್ಯೋ ಲಾಸ್ಟ್ ಇಯರ್ ಯಾನ್ಲ ಇತ್ತಜಿ ಈ ಸರ್ತಿ ಲಾಸ್ಟ್ ಇಯರ್ ನಮ್ಮ ಆಯೋ ಅವ್ರಲ್ಲ ಕಿಂಜ ಇತ್ತೇರಿ ಈ ಸರ್ತಿ ಕರೆಕ್ಟ್ ತಗೊಂಡಿಲ್ಲ ಪರ್ಬ ಏನ ಅಂತ
ಗಾಯ್ಸ್ ದುಂಬುದ ಕಾಲಡು ಜೋಗುಲೆಗ್ ಅಮ್ಮನ ಗ್ರೂಪ್ ಅಂತೀರಿ ಮೊಬೈಲ್ ಜಾಸ್ತಿ ಯೂಸ್ ಮಲ್ಪಡ್ಚಿ ಮಗ ಅಂದ್ ಇತ್ತ ಇಂಚ ಕಾಲ ಬೈದ ಮನ್ನಾಗ ಜೋಕುಲು ಅಪ್ಪೆಲೆ ಮನಾಡ ಅದನ್ನು ತುಲೆ ತುಲೆ ಮೊಬೈಲ್ ಓಲ್ ಬರಬಹುದು ಯೂಸ್ ಮಾಡ್ಬೇಕು ತುಲೆ ಇತ್ತ ಮಟ್ಟ ಜಾಲ್ದೆ ದುಡಿತೀರಿ ಇತ್ತ ಹಂಚಿಬೋದು ಕೂಡ ಮೊಬೈಲ್ ಹೆಂಚಿನ ಜನ ತುಲಿ ಅಡಿಕ್ಷನ್ ಗಾಯ್ಸ್ ಮೊಬೈಲ್ ಅಡಿಕ್ಷನ್ ಜಾಸ್ತಿ ಆತನು ಎಂತ ಬಗ್ಗೆ ನಿಗುಲ್ ದಾದಾ ಅನ್ಪರ್ ಕಮೆಂಟ್ ಮಲ್ಪಲಿಂಗ್ మరి ఏరియా మళ్ళీ బిజికల బాకి వాటర్ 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 అందు ಬಾರಿ ಬೇಲೆ ಅವನುಂಡು ಒಂದೊಂದು ಗುಂಪಿನಲ್ಲಿ ಗೋವಿಂದ ಪಾಡ್ರೆ ಬೈದೀನಿ ಅಲ್ಲ ಎಂಕಲ್ನ ಕೂಡ 2 ಜನ ಅತಿಷ್ಟನ್ನ ಹೋದ್ರೆ ಹೋಯ್ತೊಂದಲ್ಲಿ ರೋಡ್ ಲೈಟಿಂಗ್ ಅವನು ಮೂಲ್ ಎಂಜಾ ಬೇಗ ಪಾಡು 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 ತುಲೆ ಈತ ಪೂರ ಬೇಲ ಅವನು ತುಲೆ ಮೂಲ್ದ್ರೆ ಈ ಜನ ತುಲೆ ಮೊಬೈಲ್ ಇಡೀ ದಿನ ಹೀಗೂ ಉಂಟೆ ಹೆಂಗೆಲ್ಲ ಒರ್ತಿ ಬೂರ್ದಲ್ಲತ್ತ ಸೊ ಅಂಚ ಮೊನ್ನೆ ಎರ್ತು ಬರ್ತದೆ ನಿಂತೆ ಅಲ್ಲ ಈಗ ಮಸ್ತ್ ಗಾಯ ಆಯ್ತು ಮಸ್ತ್ ಆತು ಒಂಚೂರು ಅರ್ಧ ಗಂಟೆ ಗಾಯ ಆಯ್ತು ಒಂಚೂರು ಹಾಗೆ ಲಾಗ್ ಮಲ್ ಪ್ಲೀರ್ ವಾ ಒಂದು ಲಾಗ್ ಹತ್ತಿಯಾ ಇಂಜ ಅನ್ಬೋದು ಕಿಚ್ಚುಗೊರ್ಲಿ ಅಯ್ಯೋ ಅಲ್ಲೇ ಗಾಯ್ಸ್ ತೋರಿ ನಮ್ಮ ಲೈಟಿಂಗ್ ಇಡೀ ಮುಟ್ಟ ಪಾಡು ನಾನೈತೆ ಹೊಡಿತೀನಿ ನಾನು ರಿಟರ್ನ್ ಕೂಡ ಹಂಚಿನ ಆಯ್ತು ಉಳಲೆ ಪಡಾರ್ಪನಾ ಮಗ ಲಾಗ್ ಮಾಡ್ಪಾರಂಡಿಗೆ ನಾಯಿಗೂ ಅಲ್ಲೇ ಬತ್ತೊಲಿತ ಕೂಡ ಗುಂಪಿನಲ್ಲಿ ಗೋವಿಂದ ಪಾಡ್ರೆ ಬತ್ತೋಲು ತಮ್ಮ ಪಂಡ್ರೆ ಎಲ್ಲ ಒಂಜಿ ನಮ್ಮ ಪಟಾಕಿ ಬಿಡ್ಪತ್ತ ಅಟ್ ಗರ್ನಲ್ಲಿ ಬಾಯಿ ಬಿಡ್ಬಿಡಲ್ಲ ಗಣಪತಿ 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 ಬಬ್ಬ ಮೂಲಂಜುಂಡು ತೊಟ್ಟೆ ಅದೊಂದು ಗಣಪತಿ ಬಾಪ ಮೋರಿಯ ಪನ್ ಪ್ರಧಾನ ಪಂಡ್ರೆ ಬಾಯ್ ಬನ್ ಆಂಡಿಯಾ ಸಖತ್ ಆಂಡಿಯಾ ಕರೆಕ್ಟ್ ಆನ್ ಪರ್ಫೆಕ್ಟ್ Hey, first remove those, what do you call that, towels. Towels, padre balli bantayda moolu. See, Mrs., I am not the one who put it there. I don't know who put it there. Mine towel, I don't know who put it there. Go and switch on the light button. Then you talk nonsense, bullshit. It's looking pretty cool, I must say. ಉಲಾದ ಲೈಟ್ ಪಾಡ್ರೆ ಬಲ್ಲಿ ಉಲಾದ ಲೈಟ್ ಪಾಡ್ರೆ ಬಣ್ಣತ್ತದೆ ಬಿದ್ದದ ಪಾಡ್ರೆ ನಿಕ್ ತಡತೊಂಡು ಡ್ರಾಪ್ ಜಂಕ್ ಬೇಗ ಡ್ರಪ್ಪ ವಾವ್ ಕಾಯಿಸ್ತುರೇ ನಮ್ಮ ಲೈಟಿಂಗ್ ಪುರ ಹಾಡು ಫಿನಿಶ್ ಮೂಲ ಆಂಡದ ಕೂಡ ಅವಲೆಂಜಿ ತೋರಿಸ್ಬೇಕಾದ್ರೆ ಮೇನ್ ನಮ್ಮ ಗೂಡು ದೀಪದಲ್ಲಿ ಆಂಡ್ ಗಾಯ್ಸ್ ಚೂರು ಬಂದ್ ಮಾಡ್ಕೊಡ್ಗೆ ಸೊ ಗಾಯ್ಸ್ ಫೈನಲಿ ನಮ್ಮ ಲೈಟಿಂಗ್ ಪುರ ಆಂಡ್ ಗೂಡು ದೀಪ ಪಾಡ್ದಾಂಡ್ ನಮ್ಮ ಮೇನ್ ಕ್ರೇಟ್ ಅಲ್ಲಿ ಮೇರೆ ಕೊರಡು ದೀಪಕ್ ಶೆಟ್ರಿಗೆ ಎಡ್ಡ ಪೇಂಟಿಂಗ್ ಮಲ್ದೇರು ಉಂತೋಜಿ ಮಾತ್ರ ಗಾಯ್ಸ್ ನಿಗಲ್ ತೂದುಪ್ಪಾರ ಯಾನೇನ ಮಲ್ದೆ ಅಂದೆ ಗೊಮ್ಮಟೇಶ್ವರ ಎಂಚೊಲ್ಲೆ ಗೊತ್ತನಂತ ಯಾನಂತ ಎಪ್ಪಡ ಅದಕ್ಕೆ ಬಲ ಬಲ ಉಂದ ಸಮಜ್ಜ ದೀಪಕ್
ಏ ದೀಪಕ್ ಬನ್ನ ಎಂಡ್ ಬನ್ ಬಲ ಲಾಗ್ ಇನ್ ಬಲ ಪನ್ ಬನಿಯಾ ಮಾದಿರಗ್ಲ ಪನ್ ಪನ್ ಮಾರ್ಯಾ ಪನ್ ಹೆಂಗ್ ಬರ್ಬುಜಿ ಯಾನ್ ಬರ್ಪ ಆರಿಗೆ ಬಲ ಈ ಬಲ್ದಿ ಮಲ ಜೀವಂತ ಮಲ ಜಾ ಸೊ ಗಾಯ್ಸ್ ಇನಿ ಗೀತೆ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್ ಮಾತಿರಗ್ಲ ಅಡ್ವಾನ್ಸ್ಡ್ ಹ್ಯಾಪಿ ದೀಪಾವಳಿ ಹ್ಯಾಪಿ ದಿವಾಲಿ ಬಗ್ಗೆ ನನ್ನ പേര് ದೀಪಾವಳಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ಓಕೆ ಗಾಯ್ಸ್ ನನ್ನ ಸಿಕ್ಕ ನಮ್ಮ ಎಲ್ಲದ ಲಾಗ್ಡ್ ಪರ್ಬದ ಎಲ್ಲ ಕಾಂಡ ಎಣ್ಣೆ ಮೀಯರುಂಡು ಅದಗದ ಪುರ ನಿಕಲೆಗೆ ನಮ್ಮ ವೆಚ್ಚ ಸೊ ಸಿಕ್ಕ ಗಾಯ್ಸ್ ನಾ ಎಲ್ಲದ ಲಾಗ್ಡ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್ ಏನದೆ